ಹಲೋ ನಮಸ್ಕಾರ ಯಾನಿಕಲ್ಲ ಅನ್ವಿತ ಉಡುಪಿ ಹರೇ ಕೃಷ್ಣ ಮತ್ತೆಲ್ಲ ಎಂಚೋಲ್ಲರು ಮತ್ತೆಲ್ಲ ಸೌಖ್ಯ ಉಲ್ಲರು ಪಂಡೆ ನೊನ್ವೆ ಎನ್ನಿದಾದ ಪಂಡ ವೆಡ್ನೆಸ್ಡೇ ಸೊ ಉಂದೇನು ಫಿಶನ್ನು ತೂಯ್ಬಕ್ಕೊಡತ್ತೆ ಎಂಕ್ ಮಸ್ತ್ ಖುಷಿ ಅವರೇ ಸ್ಟಾರ್ಟ್ ಆಪುಂಡು ದಾಯ್ ಪಂಡ ಫ್ರೈ ಮಲ್ಪುಗ ಪಂಡ್ ಯಾನ್ ಥರ್ಸ್ಡೇ ಫ್ರೈಡೇ ಸ್ಯಾಟರ್ಡೇ ಫಿಶ್ ತಿಂಪುಜಿ ಅಂಚ ಅದು ಉಂಡತೆ ಈ ಫ್ರಿಜ್ಜಿದ ಹೊರೈಟ್ ಫಿಶನ್ನು ತೂಯ್ಬಕ್ಕೊಡತ್ತೆ ಮರಲು ಶುರುವಾಯಿಲ್ಲ ಕಾಣೆಂಕ್ ಐತ ಬಿರಿಟ್ ನಮ್ಮನ ಚಿಂಟು ಉಲ್ಲೋಲತ ಆಲಂತೂ ಭಯಂಕರ ಬೀರಕೊರೊಂದಿತ್ತುಲ್ ಅಂಚನೆ ಪಟ ಪಟ ಮೀನನ್ನು ಅಮ್ಮ ಮೂರಿಯರು ಬೊಕ್ಕ ನಮ್ಮ ಫ್ರೈಕ್ ರೆಡಿ ಮಂತ ಈ ಫಿಶ್ ಫ್ರೈತ ರೆಸಿಪಿನಿ ಹೆಂಗೆ ಗೀತಕ್ಕ ಪಂಡು ಕೊಡ್ತೇರು ಫೈನಲ್ ಅದು ಅರೆಗೆ ಮಸ್ತ್ ಥ್ಯಾಂಕ್ಸ್ ಪಣೊಂದುಲ್ಲೆ ದೈಕ್ ಪಂಡ ಫ್ರೈ ಮಸ್ತ್ ಲಾಯ್ಕ್ ಆತಂಡು ಪಂಡು ಇಲ್ಲಡು ಪಣೊಂದಿತ್ತೇರು ಸೊ ಇಂದಕ್ಕೆ ಎಂಕಲ್ ಮುಂಚಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಚೂರು ಪುಳಿ ಬೊಕ್ಕ ಒಂಚೂರು ಉಪ್ಪು ಬೊಕ್ಕ ಒಂಚೂರು ಹಳದಿ ಅವೇನು ಪೂರ ಪಾಡ್ದು ಮಿಕ್ಸ್ ಮಂತಿತ್ತ ಬೊಕ್ಕ ನಮ್ಮನ ಮಸಾಲ ಎಲ್ಲ ರೆಡಿ ಆ್ಯಂಡ್ ಅವಿಡ್ದು ಬೊಕ್ಕ ಏನು ಫಿಶನ್ನು ಪೂರ ಲಾಯ್ಕ್ ಮಂತದ್ದು ದೀಯ ಪ್ಲೇಟ್ದ ಮಿತ್ತೇಡು ಅವಿಡ್ದು ಬೊಕ್ಕ ಆಯ್ಕೆ ಪೂರೆಲ್ಲ ಮಸಾಲೆ ಪಾಡ್ದು ಮಿಕ್ಸ್ ಮಂತ ಬೊಕ್ಕ ಒಂಚೂರು ಮ್ಯಾರಿನೇಟ್ ಮಂತದ ಅಂಚನೆ ತೀವುಡು ಅವೇನು ಒಂತೆ ಪೊರ್ತು ದಿಂಡಾಂಡ್ ಅವಿಡ್ದು ಬೊಕ್ಕೊಡತೆ ಮೂಲನ್ನು ಕೈക്ക് ತುಪ್ಪನ ಪೂಜೊಂದುಲ್ಲೆ ದಾಯಿ ಪಂಡ ನಮೈತೆ ಖಾರ ಮುಟ್ಟುವತೆ ಅವಿಡ್ದು ಮಿಂಚ ಕೈക്ക് ತುಪ್ಪ ಸವರೋಡು ಅಪ್ಪಗ ನಮಕ್ ದಾದ ಪಂಡ ಖಾರ ಪೂಜಿ ನಮ್ಮ ಏತೆ ಖಾರ ಪತ್ತಂಡಲ್ಲ ಅವು ಖಾರ ಹಾಪುಜಿ ಅಂಚ ಏನು ಇತ್ತೆ ಫಿಶ್ಶಿಗೆ ಉಂಡೈತೆ ಆ ಪೇಸ್ಟನ್ನು ಪೂರ ಅಪ್ಲೈ ಮಂತೊಂದುಲ್ಲೆ ಪೂರ ಆಯ್ ಬೊಕ್ಕ ನಮ್ಮ ಫ್ರೈ ಮನ್ಪುನು ಬಕೊಂಜಿ ವಿಷಯನ ಕೆಳ್ಳ ಶೇರ್ ಮಲ್ಪೊಡು ಯಾನೊಂಜಿ ಮೋಟಿವೇಶ್ನಲ್ ವಿಡಿಯೋ ಪಾಡ್ದಿತ್ತೆ ಸೊ ಅವಕ್ಕೆ ಮಸ್ಸನ ದಾದಾತನ ಸಿಸ್ ದಾದಲ ಪ್ರಾಬ್ಲಮ್ ಪೂರ ಏನ ಪೂರ ಕೇಳ್ದಾರೆ ನಿಖಿಲ್ ಸೊ ಹೆಂಗೆ ಮಸ್ತ್ ಖುಷಿ ಅಂಡು ನಿಖಿಲ್ ಆಂಡಲ ರೆಸ್ಪಾನ್ಸ್ ಹೆಂಗೆ ಮಲ್ತಾರು ಬಂದು ಬಟ್ ದಾದ ಪಂಡ ಅವೇನಿ ಜಸ್ಟ್ ಒಂಜಿ ವಿಡಿಯೋ ಅದು ಮಾತ್ರ ದೆತ್ತೊಂದುಂಡೆ ಬೊಕ ಎನ್ನ ಲೈಫ್ ದಾಲ ಆತಜಿ ಆಪಲ ಇಜ್ಜಿ ಏನು ಮಸ್ತ್ ಖುಷಿ ಇಟ್ಲ ಉಲ್ಲೆ ಆ್ಯಂಡ್ ಅವೊಂಜಿ ಜಸ್ಟ್ ಮೋಟಿವೇಶ್ನಲ್ ವಿಡಿಯೋ ಆತೆ ನಿಖಿಲ್ ಆತೆನೆಗೆ ತೊನ್ನೆ ಬಂದು ಪನೊಂದು ಬೊಕ ದಾದ ಪಂಡ ಕೆಲವರಿಗೆ ಪೂರ ಮಸ್ತ್ ಜಾಸ್ತಿ ಥಿಂಕಿಂಗ್ ಬತ್ತಿತ್ತುಂಡು ಆ ವಿಡಿಯೋ ತೂದುದು ಸೊ ಅಂಚ ಅಕಲ್ ಪೂರ ಹಿಂಗೆ ಕೇಳೊಂದುಲ್ಲೆ ದಾದಾಂಡ್ ಪಂದಿಲ್ಲ ಸೊ ಅಕಲೆಗ್ಲ ಒಂದೇ ವಿಡಿಯೋ ಪಂಡ್ಪುನು ಅಂಚಿನ ದಾದಲ ಆತಜಿ ಸೊ ಅವೊಂಜಿ ಜಸ್ಟ್ ಮೋಟಿವೇಶ್ನಲ್ ವಿಡಿಯೋ ಆತೆ ಬೊಕ ನಮ್ಮ ತವಲ ಕಾಯಿಂಡ್ ಐಕೆ ಎಣ್ಣೆ ಪಾಡ್ದು ಬೊಕ ನಮ್ಮ ಒಗ್ಗರಣೆ ಸೊಪ್ಪು ಉಂಡತೆ ಅವೇನು ಪಾಡ್ದು ಅವಿಡ್ದು ಬೊಕ್ಕ ನಮ್ಮ ಫ್ರೈ ಮಂತ ಯಾನೊಂತೆ ರವೆ ಫ್ರೈ ಬೊಕ ದಾದ ಮನ್ಪುನು ಖಾರ ಮಂತಿತ್ತೆ ಬಟ್ ಅವು ಮಸ್ತ್ ಲಾಯ್ಕ್ ಆದಿತ್ತು ಇಲ್ಲಡ್ಲ ಪಣೊಂದಿತ್ತೇರು ಲಾಯ್ಕ್ ಆತನ್ ಪಂಡ್ ಸೊ ಇಂದೆತ ಕ್ರೆಡಿಟ್ ಮಾತ ಗೀತಕ್ಕಾಗ ಸೇರುಂಡು ದಾಯ್ ಪಂಡ್ ಆರೆಂಕ್ ಪಂಡ್ ಕೊಡ್ತೀನಿ ಒಂದು ಎಂಚ ಮಲ್ಪುನ್ ಪಂಡ್ ಆ್ಯಂಡ್ ಮಸ್ತ್ ಅಂತ ಕೇಂದಿತ್ತೆ ಯಾನು ಎಂಚ ಮಲ್ಪುನ್ ಪಂಡ್ ಬಟ್ ಎಂಕ್ ಆತು ಮಲ್ಪುನ ಅಕಲ್ ಪನ್ನೆ ಬೇಡ್ಲ ಎಂಕ್ ಗೀತಕ್ಕ ಪನ್ನೆ ಮಸ್ತ್ ಈಸಿ ಏನಂಡು ಅಂಚೆನ್ ಟ್ರೈ ಮಂತೀನಿ ಬಟ್ ಒಂದು ನಿಜವಲ್ಲ ಲಾಯ್ಕ್ ಆದಿತ್ತೆ ನಿಖಿಲ್ಲ ಟ್ರೈ ಮಲ್ಪಲೆ ತೂಲೆ ಎಂಚ ಆತನ್ ಪಂಡ್ ಬೊಕ ಎಂಕ್ ಕಮೆಂಟೆಡ್ ಪಂಡ್ಲೆ ಮಲ್ತದ ಬಕ್ಕೊಂಜಿ ದಾದ ಪಂಡ ನಮ್ಮ ಜೀವನೋಡು ಮಸ್ತ್ ಜನ ಬರ್ಪೇರು ಆಂಡ ಮಾತೆಲ್ಲ ಉಪ್ಪುಜೇರು ಅವಂತೂ ನಿಜ ಎಂಕ್ ಎನ್ನ ಲೈಫುಡು ಎನ್ನುಡು ಮಾತೆಲ್ಲ ಶಾಶ್ವತವಾದ ನಮ್ಮ ಲೈಫುಡು ಉಪ್ಪುಜೇರು ಪಂಡ ಅಂಚನೆ ಕೆಲವೊಂಜಿ ಪ್ರಾಮಿಸ್ಲ ಅಂಚನೆ ಅವೆನ್ನು ಅಕಲ್ ಒರಿತೊನು ಜೇರು ಪಂದ್ಲ ಎನ್ನುಂಡು ಎಂಕ್ ಸೊ ಮಾತೆರೆನ ವರನೆ ನಂಬರೆ ಪೋರ್ಚಿ ದಾಯ ಪಂಡ ಈ ಪ್ರಪಂಚಡ್ ಫೇಕ್ ಪರ್ಸನ್ಸ್ ಮಸ್ತ್ ಜನ ಉಪ್ಪುವೆರು ಅಂಚ ನಮ್ಮ ಜಾಗ್ರತೆ ನಮ್ಮ ಉಪ್ಪುನು ಆತೆ ಬಕದಾದ ಪಂಡ ಮಾತೇಕ್ಲ ವರನ್ನೇ ನಿರ್ಧಾರ ದೆತ್ತು ನಡ್ಚಿ ದಾಯ ಪಂಡ ಕೆಲವೊಂಜಿ ಸರಿ ಟೈಮ್ ನಮ್ಮ ಎಡ್ಡೆ ಉಪ್ಪುಂಡು ಬೊಕ ಕೆಲವೊಂಜವೆ ನಮ್ಮ ಫೇಸ್ ಮಲ್ಪೋಡು ಆಪುಂಡು ಸೊ ಫೇಸ್ ಮಲ್ಪನಾಗ ಬೊಕ್ಕ ಕುಡರತ ನಿರ್ಧಾರ ದೆತ್ತುಂಡ್ರೆ ಆಪು ಜೊತೆ ನಮಕ್ ಸೊ ಅವೇಕ್ ಪನ್ಪುನು ಸೊ ಲೈಫುಡು ಓಲ ಶಾಶ್ವತ ಅತ್ತ ಇಂದು ಪಣೊಂದು ಓಕೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಆ್ಯಂಡ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್.